ಹಾಯ್ ಫ್ರೆಂಡ್ಸ್, ಇನ್ನಿತ ರೆಸಿಪಿ ಬೆಂಡೆಗಸಿ. ಒಂದದ ಸ್ಪೆಷಾಲಿಟಿ ದಾದ ಪಂಡ ಮೂಲಿಯ ನಾರ್ತ್ ಇಂಡಿಯನ್ ಬೊಕ ಸೌತ್ ಇಂಡಿಯನ್ ರಡ್ಲ ಸ್ಟೈಲ್ ಮಿಕ್ಸ್ ಮಲ್ತದು ಒಂಜಿ ಸ್ಪೆಷಲ್ ಬೆಂಡೆದ ಗಸಿ ಮಲ್ತೊಂದುಲ್ಲ. ಮಸ್ತ್ ಸುಲಭ, ಬೇಗ ಆಪುಂಡು ಬೊಕ ಮಸ್ತ್ ಟೇಸ್ಟಿಲ ಆಪುಂಡು. ಖಂಡಿತ ನಿಕುಲು ಟ್ರೈ ಮಲ್ಪುಲೆ. ಮೂಲಿಯಾನ್ ಫಸ್ಟ್ಗೆ ಒಂಜಿ ತೋಪ್ ದೆತೊಂದೆ, ಐಕ್ ಒಂಜಿ ಕಪ್ ನೀರು ಪಾಡ್ಗ. ನೆಕ್ಕಿತ್ತೆ ಯಾನ್ ರಡ್ಡ್ ನೀರುಳ್ಳಿ ಪಾಡೊಂದುಲ್ಲೆ, ಹೆಚ್ಚ ಕೊಚ್ಚೊಡುಂದಿಜ್ಜಿ, ತುಂಡು ತುಂಡು ಮಲ್ತ್ ಪಾಡ್ನಾಂಡು. ಅಂಚೆನೆ ರಡ್ಡ್ ಟೊಮೆಟೊ ಪಾಡೊಡು. ನೀರುಳ್ಳಿ ಯಾನ್ ಮಲ್ಲ ರಡ್ಡ್ ದೆತೊಂದೆ. ನೆಕ್ ಬೊಕ್ಕ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ, ಬೆಳ್ಳುಳ್ಳಿ ಒಂಜಿ ಐನಾಜಿ ಬೊಕ್ಕ ಒಂಜಿ ಅರ್ಧ ಇಂಚಿದಾತ್ ಶುಂಠಿ ಪಾಡೊಡು. ಈತೆನ್ ಪಾಡ್ದು ಬಾಯಿ ಮುಚ್ಚಿದ್ ನಮ ಒಂದೆನ್ ಬೇಯ್ಪಗ 5 ನಿಮಿಷ ಬೇಯೋಡವು. ಒಂದು ಚಪ್ಪೆ ಬೊಕ್ಕ ನಮ್ಮ ಮಿಕ್ಸಿ ಜಾರ್ಗ್ ಪಾಡ್ಗ. ದಾಯೆಪಂಡ ನಮಕಿತ್ತೆ ಒಂದಿತ ಅರೆಪ್ ಮಲ್ಪರೆಂಡು ಕಡೆರೆಂಡು. ನೆಕ್ಕಿತ್ತೆ ಒಂಜಿ ಅರ್ಧ ಕಪ್ಪು ದಾತ್ ತಾರೈ ಪಾಡೊಂದುಲ್ಲೆ. 2 ಚಮಚ ಮುಂಚಿದ ಪುಡಿ, ಒಂದಿಯಾನು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ದೆತೊಂದೆ. 1/4 ಚಮಚ ಮಂಜುಲ್ದ ಪುಡಿ, 1 ಚಮಚ ಕೊತ್ತಂಬರಿದ ಪುಡಿ, ಬೊಕ್ಕ ಒಂಜಿ 1/4 ಚಮಚ ಜೀರಿಗೆ ಪುಡಿ. ನಿಕುಲು ಇಡೀ ಬೋಡಂಡಲ ಪಾಡೊಲಿ ರೋಸ್ಟ್ ಮಲ್ತದು. ಇತ್ತೆ ಒಂದೇನು ಇಂಚ ಸಣ್ಣ ಅರೆಪು ಕಡೆವಡು. ಮೂಲಿತ್ತೆಯನ್ನು ಬನಲೆ ದೀಯೆ. ನೆಕ್ 1 ಚಮಚ ಎಣ್ಣೆ ಪಾಡೊಡು. ಎಣ್ಣೆ ಬೆಚ್ಚಾನಗ ನೆಕ್ಕಿತ್ತೆ ಯಾನ್ ಮೂಲು ಬೆಂಡೆನು ಕಟ್ ಕಟ್ ಮಲ್ತದು ಪಾಡೊಂದುಲ್ಲೆ. ಮೂಲೆ ಒಂಜಿ 400 ಗ್ರಾಮ್ ದಾತ್ ಬೆಂಡೆ ದೆತೊಂದೆ. ಉಂದೆನಿತ್ತೆ 5 ನಿಮಿಷ ನಮ್ಮ ಲಾಯ್ಕಡು ಫ್ರೈ ಮಲ್ಪೊಡು. ಬೆಂಡೆ ಫ್ರೈ ಆವಡು. ತುಲೆ ಇಂಚ ಚುಚೂರು ಕರಂಟೊಂದು ಬರೋಡು, ಇಂಚ ಸಾಫ್ಟ್ ಆಪುಂಡು ಬೊಕ್ಕ ಒಂದು ಬೆಂಡೆ. ಇತ್ತೆ ಒಂದು ಬೇಯ್ತುಂಡು. ಉಂದೆನಿತ್ತೆ ನಮ್ಮ ದೆಪ್ಪುಗ ಬಣ್ಣಲೆ ಹಿಡ್ದು ಇತ್ತೆ ಒಂದೇ ಸೇಮ್ ಬನಲಿಗೆ ನಮ್ಮ ಕುಡ ಒಂಜಿ 2 ಚಮಚ ಎಣ್ಣೆ ಪಾಡ್ಗ. ಮುಲಿತೆ ಎಣ್ಣೆ ಬೆಚ್ಚ ಒಂದುಂಡು. ನೆಕ್ಕಿತ್ತೆ ದಾಸಿಮಿ ಪಾಡೊಂದುಲ್ಲೆ ಒಂದು ಅರ್ಧ ಚಮಚ, ಬೊಕ್ಕ ಒಂತೆ ಬೇರು ಸೊಪ್ಪು. ಇತ್ತೆ ನೆಕ್ ನಮ್ಮ ಒಂದು ಕಡೆದಿತ್ತನ ಅರೆಪುನ್ ಪಾಡ್ಗ. ಒಂತೆ ನೀರ್ಲ ಪಾಡ್ಗ ಮಿಕ್ಸಿ ದೆಕ್ಕದು. ಉಪ್ಪು ಏತ್ ಬೋಡಾಪುಡು ಆತು. ಒಂದೇನತ್ತೆ ಲಾಯ್ಕಡ್ ಮಿಕ್ಸ್ ಮಲ್ಪೊಡು. ಅರೆಪು ಒಂತೆ ದಪ್ಪನೆ ದಿವೋಡು, ಹೆಚ್ಚ ನೀರಾಂಡೆ ಎಡ್ಡೆ ಆಪುಜಿ, ಒಂತೆ ನೀರು ಪಾಡ್ಲಿ. ಇತ್ತೆ ಒಂದೇನು ನಮ್ಮ ಬಾಯಿ ಮುಚ್ಚಿ ಇದು ಅರೆಪುನು ಕೊದ್ದೆವಡು. ಒಂಜಿ 2-3 ನಿಮಿಷಡು ಅರೆಪು ಕೊದ್ದಿಂಡು ತುಲೆ. ಇತ್ತನೆಕ್ ನಮ್ಮ ಒಂದು ಫ್ರೈ ಮಲ್ದನ ಬೆಂಡೆನು ಪಾಡ್ಗ. ಬೆಂಡೆ ಆಲ್ರೆಡಿ ಬೇಯ್ದುಂಡು, ಅರೆಪುಲ ಕೊದ್ದಿದುಂಡು. ಇತ್ತೆ ಹೆಚ್ಚು ಪೊರ್ತು ಬೇಯ್ಪವನ ಅಗತ್ಯ ಹೆಚ್ಚಿ ಒಂಜಿ 2 ನಿಮಿಷ ಇಂಚನೆ ಮಗಪುಗ. ಉಪ್ಪು ಕಮ್ಮಿತ್ತಂಡ ನೆಟೆ ಪಾಡೊಲಿ. ತುಲೆ ಬೆಂಡೆದ ಗಸಿ ರೆಡಿ ಆಂಡು. ಮಲ್ತು ತುಲೆ ಫ್ರೆಂಡ್ಸ್, ಒಂದೊಂಜಿ ಸ್ಪೆಷಲ್ ಟೈಪ್ದ ಬೆಂಡೆದ ಗಸಿ ಭಾರಿ ಲಾಯ್ಕ್ ಆಪುಂಡು. ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.